ತುಲೆ ಮೂಲೊಂಜಿ ಫಂಕ್ಷನ್ ಆವೊಂದುಂಡು. ಪೂಜೆ ದಂಚಾದ ಮುಲ್ಪ ಪೂಜೆ ತಂದಲ್ಲ ಒಂಜಿನೆಕ್ 100 ರೂಪಾಯಿಗೆ ಪೂಕು. ತುಲೆ ಅಕ್ಕದೆ ತೊಂದುಲ್ಲ. ಲೈನ್ ಮರಗ ನೂದುಗೆ ಬೇತೆ ತೊಂಡಲ್ಲ. ತುಲಂಚನ ಫಂಕ್ಷನ್ ಒಂದು ಅಲ್ಪಲ ಕುಲ್ಲದೆ ಶಾರದೆ ನೂರುವ ಪೂ ಕಂತಿನಿ ರೇಟ್ ಪುಂಡ ಪಂಡ ಆಯ್ತ ಪೂಜೆ ಚದಿನಿ ಮಸ್ತ್. ಮುಲ್ಪ ಲೈನ್ ಉಂಡು ಪೂ ತಂದು. ಇತ್ತೆ ಪೋಪು ತರೆ ಪೊರಟ್ಟರೆ ಕಟ್ ಕಟ್ಟುತ್ತೆ. ಲೈನ್ ಉಂಡು ಪೂ ಪೂ ತುಲೆ ಲೈನ್ ಉಂಡು. ತುಲೆ ತರೆ ತರೆ ಮುಟ್ಟಲ ಪೂನೆ ಉಂಡು. ತುಲೆ ಶೋಕ ಅಂತಿಯರೆ ಉಂದೆಡ್ಡೆ ಇತ್ತಿನದ ಶೋಕ ಉಂಡು. ತುಲೆ ಮಂಜಲ್ ಮಿಕ್ಸ್ ಆದ್. ತುಲೆ ಕುಡ್ಲ ತುಯರ್ನ ಖುಷಿ ಆಪುಂಡು. ಲೈಟಿಂಗ್ಸ್, ಫುಲ್ ಲೈಟಿಂಗ್ಸ್ ಆದ್. ಶಾರದ ಬ್ಲರ್ ಬಂತು ಇದು ಬಂತು. Guys, welcome back to my YouTube channel. ಬುಕ ಮಾತ ಎಂಚಲ್ಲರ ತುಲೆ. ಇನಿ ನೈಟ್ ಬೈದೀನಿ ಪಂಡಪ್ಪ ಮುರ ಹಿಡ್ದುಕ್ಕ ಪಗೆಲೆ ಪೋಯಿನಾಂಡ್. ಇನಿ ಒಂಜಿ ನೈಟ್ ಬತ್ತ ಪಂಡ ಅಕ್ಕ ಮುರನ್ ದುಕ್ಕ ಬೈಜಲೆ. ಇನಿ ಬೇಲೆ ಅದು ಅದು ಬತ್ತೀನಿ. ಹೆಣ್ಮಗ ಹೆಣ್ಮಕ್ಳ ನನ್ನ ತುಲೆ ಪೋದು ಸುತ್ತ ಬೇಗ ಪೋಡಿಲ್ಲ. ಅಂಚ ಖುಷಿ ಆಪುಂಡು ಕುಡ್ಲ ತುಯರ. ಫುಲ್ ಲೈಟಿಂಗ್ಸ್ ಅದು ಬಾರಿ ಶೋಕ್ ತೋಜುಂಡು. ಇತ್ತೆ ನಮ್ಮ ಪೋಯಿ ಬಲೆ ನನ್ನ ನಡ್ತೊಂದು ಪೋಡು. ಫುಲ್ ದೋಗೆ ಖುಷಿ ಆಪುಂಡು ಮುಲ್ಪ ತೂಂತಾರೆ. ಬೊಕ ಅಂಚು ಗಾಡ್ಲ ಕುಲ್ದೆ ಪಯರ ಆಪು ಚಂಚೋಸ್ಕರ. ಇತ್ತೆ ಪೋದು ಸಲ ಆಂಡೆ ಎಕ್ಕೆ. ಬೊಮ್ಮ ಬರ್ಸ ಬೈಜುಂಡು. ಅವು ಯಾಕಡೆ ಕಾಂಡೆ ಹಿಡ್ದು ಮಧ್ಯಾಹ್ನ ಮುಟ್ಟ ಬಯ್ಯ ಮುಟ್ಟಲ್ಲ ಬರ್ಸ ಇತ್ತು. ಒಂಜಿ ಬರ್ಸ ಬೈತಲ್ಲ ಯಾವ ಇಲ್ಲ. ಎಂಕ್ಲು ಪೋದು ಬರ್ಪುಂಡು ಬರ್ಸ ಬೈದೇನೆ. ಅದು ಅಕ್ಕ ಒಂಜಿ ಕುಜಲ್ದ ಟೆನ್ಷನ್. ಎಂಕ್ ಮುಲ್ಪ ಬರ್ಸ ಕುಜಲ್ ಕಟ್ ಮಂದಲ್ಲ ಅಂಚಾದಲ್ಲ. ಈಗ ಕುಜಲ್ದನೆ ಟೆನ್ಷನ್ ಕರ್ದುಕ್ಕಲ್ಲ. ಮುಲ್ತುರ್ದೆ ಬ್ಲಾಗ್ ಸ್ಟಾರ್ಟ್ ಆಯ್ತು. ಅಲ್ಪ ಅಂಕಲ್ ಗಾಡಿ ಉಂತಾಯಿನೆಟ್ ಬಚಾವ್ ತುಲೆಗೆ. ಇಡು ಗಾಡಿ ದೀದ್ ಮುಲ್ಪ ಕುದ್ರೊಳಿ ಮುಟ್ಟು ನಡ್ತೊಂದು ಪೋಂದುಲ್ಲ ಅಂಪ ನಾಯಿಲ ಒಂಜಿ ಗೆಬಿಗೆ ಇಡೆ ಬರ ಮುರಣಿ ಬೈಜಿಂದ. ಎಲ್ಲ ಕೆಬಿ ಕಿಟ್ಟೋಳಿ ಈ ಒಂಜಿ ಆಯ್ಜ. ಅಕ್ಕ ಅಕ್ಕಲೆಲ್ಲ ಅನ್ಎಕ್ಸ್ಪೆಕ್ಟೆಡ್ ಸೇಮ್ ಡ್ರೆಸ್ ಅದು ಪೋತುಂಡು. ರಜ್ಜಲ ಫಂದ್ ಮಂಚ ಡ್ರೆಸ್ ಸೇಮ್ ಕಲರ್ ಅದು ಪೋತುಂಡು. ಓ ಜನ ಫುಲ್ ಪಾರಾಪುಜಿ ಡ್ರೆಸ್. ಬೇಗ ಬೇಗ ಬರ ಬನ್ನಣಿ. ಹಾಯ್ ಹಾಯ್. ಇಲ್ಲ ಮುಲ್ತು ಸಂತಂಡು ಮುರಣಿ ಇಡೆ ಇಂಚು ಸೈಡ್ ಬೈಜ ನಮ್ಮ ಅಂಚು ಸೈಡ್ ಮಾತ್ರ ಬೈದಿ. ನಮ್ಮ ಅಂಗಡಿ. ಇಲ್ಲ ಪೋಂದಲ್ಲ ಎತ್ತೊಂದು ಇಜ್ಜೆ ಕಡ್ದುಕ್ಕ ಇಂಚಿನ ಅವಸ್ಥೆ. ಈ ರಶ್ಗಳ ಬಸ್ ಉಂಡು ಇಲ್ಲಿ. ಓ ಜನನೇ ದೇವ. ತುಲೆ ಗಾಯ್ಸ್, ತುಲೆಗೆ ಜನಕ್ ನಮ್ಮನೆಲ್ಲ ತಂದು ಪೋಪೆ ಮುಲ್ತು ಒಂದು ರೈಕೋಸ್ಕರ ವೈಟಿಂಗ್ ಮುಲ್ಪ. ಬೊಕ್ಕ ನಮ್ಮ ಪೋಪ ತುಲೈ ಎತ್ ಗಂಟೆ ಒಂದು ಬತ್ತ ನಮ್ಮ ಬೇಗ ಬರಲ್ಲ ಬಂತೇರು. ಬೇಗ ಬೋದು. ಅಯ್ಯೋ. ಮುಲ್ they ನನ್ನ ದೇಶ ಪೇರ ಮಾತ್ರ ಬಗ್ಗೆ. ಯಪ್ಪ, ಚಪ್ಪಲ್ ಓಲ್ ದೀಪನ್ ಗೊತ್ತಿಜ್ಜಿ ಮುಲ್ಪ. ಅಂಚಿಂಚ ಆಪುಣ ನೀನು ಚಪ್ಪಲ್ ಐಕೆ ಹೊಸ ಚಪ್ಪಲ್ ಪಾಡಂದು ಬಲ್ಲ ಬಲ್ಲಿ ಜಾತ್ರೆ ಪಂಡಂಗೆ ಹೊಸ ಚಪ್ಪಲ್ ಪಾಡಿ ಚಪ್ಪಲ್. ಒಂದಿಲ್ಲ. ಪ್ರಚಲನ ಲಾಗ್ ಬರ್ಕೊಂಡು ಬಲಿ ಬಾಳೆಲ್ಲ ತಗೋ. ಫ್ರೆಂಡ್ಸ್ ಪೂರ ಬತ್ತೀರಿ ಪೋಪುಂಡೈ ಅಕ್ಕನ ಫ್ರೆಂಡ್ಸ್ ಪೂರ ಅಕ್ಕಂತಲೇ. ದೊಡ್ಡ ಮನೆ ಹುಡುಗ, ದೊಡ್ಡ ಮನೆ ಹುಡುಗ ಇದ್ದಾರೆ ಇಲ್ಲಿ. ಪ್ರಜ್ವಲ್ ಅಣ್ಣ ಇದ್ದಾರೆ, ಪ್ರಜ್ವಲ್ ದೇವರಾಜ್ ಕೂಡ ಇದ್ದಾರೆ. ದರ್ಶನ ಪುರ ಅಂತ ಶಾರದಂತಿಯರೆ ಪೋಪ. ಇದೆ ಶಾರದ ಲೈನ್ ಬರ ಮೂರು ನಿಮಿಷ ಬರ. ಶಾರದಕ್ಕದು ಬೋರ್ ರಶ್ ಪಂಡ ರಶ್ ನೀ ಲೈನ್ ಎಡಪಾವದು ಶಾರದ ಅಂತೀರ. ಅವಳ ಫೋಟೋ ಪೂರ ಕರೆಕ್ಟ್ ತೆಪ್ಪೆರ ಒಂದಿಚ್ಚಾಂಡ ಅಂಚಿತ ನನ ನನ್ನ ಸ್ವಲ್ಪ ತಿರುಗು ಸ್ವಲ್ಪ ತಿರುಗು ಅಂತ ತೆಗೆದು ಪೋಪುಂದ ಪಂಡ ಪಣಿ ಒಂದುಂಡು ಬಸ್ ಅಂಚೆ ಪೋಡಿಗೆ ಟ್ರೈನ್ ಕೂಟ್ಲೈನ್ ಕಣ್ಣ ಐತೆ. ಅಕ್ಕ ಮಾತ್ರ ಕಣ್ಣ ಐತೆ ನಂಚ ಅದು. ಬಲಿಯ. ಇಲ್ಲ, ಈ ಥರ ಸ್ಟೆಪ್ ಮಾತುಗಳು. ಈತ್ ಪೊರ್ತಾನು ಮೂಲೆ ಇಲ್ಲ ತಿಪ್ಪಿದೆ ಪೋಯಿ ಯಾ ಮುಲ್ಪನೆ ಚೂರು ರೆಸ್ಟ್ ಪೂರ ಮಂತಕುಲು ಅಕ್ಕನ ಫ್ರೆಂಡ್ಸ್ ಪೂರ ಇದ್ದಾರೆ ಅಂಚಾದ ತುಲೆ. ಗಾಯ್ಸ್, ಬಾ. ಗೊತ್ತುಲಯ. ಫ್ರೆಂಡ್ ಅಕ್ಕ ಪಾತಿರೊಟ್ಟಿ ಬಿಸಿ ಇಲ್ಲ ಫುಲ್. ಪೋಯ್ ಪೋಯ್ ಎರಡು ಹೌದು ಸೋಡು ಸರ್ ಮೊಬೈಲ್ ಎನ್ನಲ ಪೋತು ಬಟ್ ಬೊಡ್ಚಿ ಯಪ್ಪ ಜನನಿ. ಈ ಮೇರ್ದು ಬೈ ಒಂದು ಪುರ ಬೋರ್ಡ ಎಣಿಕ್ ಬೊಡ್ಚಿ ಮಳೆ ಕೆಬಿತ ಬೋಡಿಗೆ ಇಲ್ಲ ಶುಕ್ ಶುಕ್ದ ಕೆಬಿತ ಉಂಟು ಎಡಿಜ ಒಂಚಿನ ಅಂದೆ ಉಂಡುಂಡು ಮುಳಿತರ ಇಲ್ಲಿ ಬೊಂಬೆ ಪೂರ ಇತ್ತು ತೆಲಿಗೆ ಶುಶೋಕನ. ವಾವ್, ಪಾಡ್ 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 ತೋಜುನು ಮುರಾನಿ ಬೈದ ಇಂಚೆನೆ ದೆಪ್ಪೆರದ ಜಮ್ಮ ಬಾಟ್ಲಿ ಬೋರ್ಡಿಗೆ ಹೋವ್ಯಾ. ಈ ವಾ ಏತ್ ನಾಡುದು ತುಲ ಅಕ್ಕನ ಫ್ರೆಂಡ್ಸ್ ಅಕ್ಕ ಪೂರ ಎದುರು ಪೋಂದುಲ್ಲೇರು ತಾಳ ತೋಜುಂಡು. ಜೀರಿಗೆ ಮಿಠಾಯಿ ಸ್ವಲ್ಪ. ಲೈನ್ ಐತೆ. ಅಯ್ಯೋ, ಚಪ್ಪಲ್ ಸಿಗ್ತಲ್ಲ ಕೋಡಯ ಎಡ್ಡೆ ಜೋಲು ಆತು ಪೋನ ಪೋಪು ಮುಳ್ಪೋದಲ್ಲ ಪನಿಯೊಂದುಂಡು ಬರ್ಸ ಬೋ ಜನ ನಟ್ಟು ಪೈರಪ್ಪ ಚಕ್ಕನು ಕುಡು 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 ಪಲ್ಲಿ. ನಾನು ಮುಲ್ಪ ಎದುರು ಎದುರು ಪೋಯಿ ನನ್ನ ಪೋಯಿ ಮುಲ್ತರು. ಈ ಮಾಲೆಲ್ಲ ಚೈನ್ ಲೆಕ್ಕದ ತೊಂಡ ಶೋಕ್ 100 ಮಾತ್ರ ಶೋಕ್ ಉಂಡು. ಮತ್ತೆ ಪೋಯಿ ನನ್ನ ಬಲೆ ಮೈತೆ ಪಿದೆ ಬತ್ತದುಲೆ ಅಲ್ಪ ಅಂಡ್ ಬೊ ಮೂಲು ಅಂಚಿನ ಗಾಡಿ ಉಂಡು. ಅಕ್ಕನ ಫ್ರೆಂಡ್ಸ್ ಮತ್ತು ದೂರ ಬೇರೆ ಗೊತ್ತಿಜ್ಜಿ ನಮ್ಮ ಮಿಸ್ ಆಯ್ ಒಂಜಿ ಇಷ್ಟ ಪೋಯಿ. ಮೂಲು ಅಂಚು ಕಡಪೇರ್ನೆ ಅಪ್ಪಣೆ ಮೂಲು ಕೆಬಿತ ಅಲ್ಪ ಒಂಜಿ ಮಸ್ತ್ ಜನ ತುಪ್ಪ ಎಡ್ಡೆ ಕೆಬಿತೊಣ್ಣ ಹೋಗ ಪೋಪ್. ಗಾಡಿ ಅಲ್ಪ ನಡೆ ಮುಟ್ಟ ಕೊಡು ಬಡ ಒಂದು ನಾಳೆ ತಿಂಚ ಪಕ್ಕಡು ದೇವಸ್ಥಾನದ ಅಲ್ಪ ನಮ್ಮ ಟೈಮ್ ಅಂತ. ಟ್ವಿಸ್ಟರ್ ಬೋರ್ಡ್ ಪೋಯ್ ಬಲೆ. ಗಾಯ್ಸ್, ಪೊಟೆಟೊ ಟ್ವಿಸ್ಟರ್ ದೆತ್ತ. ಮಿಸ್ಟರ್ ಅಕ್ಕನ. ಉಂಡ ತಿನ್ನೋ ನಾನು ದಾದ ಪೂರ ತಿಂದ್ರೆ ತಿಕ್ಕೊಂಡು ಅವನು ತಿನ್ನೋದು. ಅವು ಪೂರ ಇಷ್ಟ. ಆತ್ ಪಡ ಒಂದುಂಟು ಅಂಚ ಮಾತ ಆಂಡ್ ಪೂರ ಪೋದು ಗಂಟೆ ಪದ್ರ ಒಂದು ಬರ್ತೇನೆ. ಬೇಗ ಪೋಡು ನೆನದು ಲೇಟ್ ಆಂಡ್. ಅಂಚೆ ನಿಂತಿದ್ರೆ ಗಾಡಿ ಹೋಲ್ದಿತ್ತ ಗೊತ್ತಿಜ್ಜಿ. ಗಾಡಿ ನಾಡೋದಿಲ್ಲ, ಹೆಂಚಿನ ಅವಸ್ಥೆ ತುಲೆ. ದೀನಕ್ಲೆಗೆ ನಮಕ್ಕೆ ನೆನಪಿಚ್ಚು ಅವಳ ದೀತಿನೋಲ್ ಮಲ್ಲಿಗ ಮಣ್ಣ ಗುಡ್ಡೆ ಹಿಡಿದು ಕುತ್ಕೊಳ್ಳಿ ಮಣ್ಣ ತೋಂದು ಒಲ್ಪ ಅಂದ್ರೆ ಗಾಡಿ ಅವಳು ಕಾರ್ ಬೇರೆ ದೂರ ಎತ್ತಿಲ್ಲಾಗ ಬಚ್ಚಿದ ಪೋಂಡು ಪೋ ಸುತ್ತು ಕಾರ್ ಬೇನಾದ್ ಪೋಂಡಿನ. ಗಾಡಿಲ ಒಂಥರ ಜಾಗಿತ್ತದ ಅಂಚ ತೂರು ಅಂತದ್ ಪೋಯಿನಿ. ಅಂಚದ ಪೋದು ಬತ್ತ. ನನ್ನ ತೋಡು ಎಲ್ಲ ಇಜ್ಜಿ, ಎಲ್ಲ ಎಲ್ಲ ನಮ್ಮಲ್ಪ ಉಂಡು. ಶಾರದ ಕುಲದ ರಡ್ಡೆ ಪೋಡು ಎಲಂಜಿಲ ಎಲಂಜಿ ಇಜ್ಜಿ. ನನ್ನ ಪೋಪು ಆಯ್ತಾರ ಪದಿಮಿಜ್ಜೆ ಕೊಂಚ ಪಾಯರುಂಡು. ಅಲ್ದೆ ಗಾಡಿ ದಸರಾ ಗಿಡ ಮಣ್ಣಗೆ ಬೇಜಾರು ಉಂಡು. ಅಂಚ ಜಾಲಿ ಆಂಡಬ್ಬ ಅಂತ ಬಚ್ಚಿದ ಪೋಂಡು. ಅಂಚೆ ನಿತ್ತೆ ನಾನು ಅಂಚೂರು ಅಷ್ಟು ಮನ್ಪೊಡು. ನಿಕ್ಲೆಗ್ಲ ಈ ವಿಡಿಯೋಸ್ನ please subscribe, like, share. Bye.